ಸೊಲ್ಮೇಲೆ ಇಂಥ ಅಟ್ಟಿಲ್ ಗ್ರೀನ್ ಚಿಕನ್ ಕಬಾಬ್ ಈ ಅಟ್ಟಿಲ್ನ ಭಾರಿ ಸುಲಭಡು ಎಲ್ಲಾಡ ಮಲ್ಪೆರೆ ನಮ ಏನಿಗಲ ಸಂದುಲ್ಲ ಎಸ್ ತಕ್ಕಲ್ನ ಗ್ರೀನ್ ಕಬಾಬ್ ಮಸಾಲಾ ಪೌಡರ್ ಒಂಜಿ ಪ್ಯಾಕೆಟ್ 100 ಗ್ರಾಮ್ಸ್ ತಾರ್ಥ ಮಸಾಲೆ ಉಪ್ಪುಂಡು ಆಯ್ತು ಒಂಜರೆ ಕಿಲತ ಕೋರಿದ ಮಾಸದ ಕಬಾಬ್ ಮಲ್ಪುಲೆ ಪ್ಯಾಕೆಟ್ ತೆಪ್ಪಿರಾಡು ಮಲ್ಪನ ಕ್ರಮ ವಿವರಡು ಕೊಡ್ತೇರು ಒಂಜಿ ತೆತ್ತಿ ಬಕ್ಕ ಒಂಜಿ ಎಲ್ಲಿ ಚಮಚೆಡು ಪತ್ತನಾಥ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಇತ್ತನ ಯಾವುಂಡು ಉಪ್ಪುಳ್ಳ ಪಾಡೆರೆ ಹೆಜ್ಜಿ ಸಂಜಿ ಕುಡ್ಲದ ಬ್ರ್ಯಾಂಡ್ ಮುಟ್ಟ ಮುಪ್ಪ ಮಸಾಲೆನ ಮಲ್ತೊಂದುಲ್ಲೇರೆ ನಿಖಲ್ ಓಲಾ ದೆತನಲ್ಲಿ ದಾಯ ಪಂಡ ಮಲ್ಪುರ ಕ್ರಮ ಮಸ್ತ್ ಸುಲಭಂಡ ಒಂಜಿ ತೋಪುಡು ತೆತ್ತಿ ಬಕ್ಕ ಒಂಜಿಲಿ ಚಮಚೆದಾತ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ದೆತ್ತನ್ಲೆ ಇನಿ ನಮ್ಮ ಗ್ರೀನ್ ಕಬಾಬ್ ಮಸಾಲಾದ ಪ್ಯಾಕೆಟ್ ಸಂಪೂರ್ಣ ಗಲಸೊಂದುಲ್ಲ ದಾಯ ಪಂಡ ನಮ್ಮ ಒಂಜರೆ ಕಿಲತ ಕೋರಿದ ಮಾಸದ ಕಬಾಬ್ ಮಲ್ತೊಂದುಲ್ಲ ಇದು ಲಾಯ್ಕ್ ಮಿಕ್ಸ್ ಮಲ್ತದ ಒಂಜಿ ದಪ್ಪ ಪೇಸ್ಟ್ ಮಲ್ಪಲೆ ಇತ್ತೆ ಲಾಯ್ಕ್ ದಿಕ್ಕ ದೀತಿ ನಂಚಿತ್ನ ಕೋರ್ದ ತುಂಡುಲೇನ ಪಾಡ್ದ ಮಸಾಲೆಡ್ ಲಾಯ್ಕ್ ಲೆಂಕಲೆ ಈ ಕೋರಿನ ನಿಕ್ಕಲು ಕಡಿಮೆ ಅರ್ಧ ಗಂಟೆ ಆಂಡಲ ಮ್ಯಾರಿನೇಟ್ ಮಲ್ಪಲೆ ಅಪಗ ಕೋರಿ ಮಸಾಲೆನ ಲಾಯ್ಕ್ ಒಯ್ತೊಂಬುಂಡು ಇತ್ತೆ ಕಾಯ ಹೊಡೆದೊಂಬು ಎಣ್ಣೆನ ಕಡಿಮೆ 5 ನಿಮಿಷ ಆಂಡಲ ಹದ ಆತೋಟು ಬೆಚ್ಚಾರಬಿಡ್ಲೆ ಎಣ್ಣೆ ಕಾಯ್ದ ಬೇಕಾ ಒಂಜೊಂಜಿ ಕೋರ್ದ ತುಂಡುನು ಬೆಚ್ಚ ಎಣ್ಣೆಗೆ ಜಪಡಾಲೆ ಮಧ್ಯಡು ಒಂಜಿ 2 ಸರ್ತಿ ಇಂಚ ಮಕ್ತಂದುಪ್ಲೆ ಅಪಗ ಕೋರಿ ಪೂರಾ ಮರ್ಗಿಳ್ಳ ಲಾಯ್ ಕಾಯುಂಡು ಇತ್ತೆ ಕೋರಿ ಲಾಯ್ ಕಾಯ್ದನತೆ ನನ್ನ ದೆಪ್ಪೊಲಿ ಬಕ್ಕ ಒರಿದ ಕೋರ್ದ ತುಂಡುಲೆಲ್ಲ ಒಂದೇ ನಮನೆ ಕಾಯಲೆ ಗ್ರೀನ್ ಕಬಾಬ್ ಮಸಾಲಾ ಪೌಡರ್ ದೆತಂದು ನಿಕ್ಕಲ್ಲ ಈ ರೆಸಿಪಿ ಇಲ್ಲಡೆ ಟ್ರೈ ಮಲ್ಪಲೆ.